ದೇವೆರೆನ್ ಆರಾಧನೆ ಮಲ್ತಂಡ ಮಾತಾ ಸೀಕ್ಲೆನ್ ದೂರ ಮಲ್ಪುವೆರ್. ದೇವೆರೆನ್ ಪ್ರಾರ್ಥನೆ ಮಲ್ತಂಡ ನಂಕ್ ಬೋಡಿತ್ತಿನೆನ್ ಕೊರ್ಪೆರ್. ನಮನ್ ಆದೆರ್ಪುವೆರ್, ಕಾಪುವೆರ್ ಇಂದು ನಮ್ಮ ನಂಬಿಕೆ. ತುಳುವೆರ್ ಮಾತೆರ್ಲಾ ಕಟೀಲ್ದಪ್ಪೆನ ಸೇವೆ ಮಲ್ತಿನಕ್ಲು. ದೂರದ ಮಹಾರಾಷ್ಟ್ರಡ್, ಮುಂಬೈಡ್, ಪಿದಾಯಿ ರಾಜ್ಯಡ್ ಉಪ್ಪುನಕ್ಲು ಸೀಕ್ ಸಂಕಟ ದೂರ ಆದ್ ಊರು ಬರ್ಪುಲೆಕ ಆವಡ್. ಇಂಚಿತ್ತಿನ ಎಡ್ಡೆ ದಿನ ಬರ್ಪುಲೆಕ ಪ್ರಾರ್ಥನೆ ಮಲ್ತೊಂದು ಸಪ್ತಶ್ರುತಿ ಪಾರಾಯಣ ಮಲ್ತುದು ಕಟೀಲ್ದಪ್ಪೆನ ಸನ್ನಿಧಾನಡ್ ವಿಶೇಷ ಚಂಡಿಗಾ ಯಾಗನ್ ಮಲ್ಪುಗ. ಇಂದೆಕ್ ಮಾತೆರ್ಲಾ ಬತ್ತುದು ಸೇರ್ಲಕ ಆವಡ್. ಕಟೀಲ್ದಪ್ಪೆನ್ ನೆನೆತೊಂದು ಉಪ್ಪುಲೆ. ಮಾತೆರ್ನಲ ಕಷ್ಟ ದೂರ ಆಪುನ ಕಾಲ ಬೇಗಡ್ ಬರ್ಪುಂಡು ಪಂಡುದು ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಅನುವಂಶಿಕ ಅರ್ಚಕೆರ್ ವೇದಮೂರ್ತಿ ಬ್ರಹ್ಮಶ್ರೀ ಅನಂತ ಪದ್ಮನಾಭ ಅಸ್ರಣ್ಣೆರ್ ಪ್ರಾರ್ಥನೆ ಮಲ್ತೊಂದು ಆಶೀರ್ವಚನದ ಸಂದೇಶ ಕೊರಿಯೆರ್. ಮಾತ ರೋಗನ್ನ ಆ ದೇವೆರ್ ಆರನ ಸ್ತುತಿ ಮಲ್ತಿನಂದಾಂಡ ಆ ಮಾತ ದೇವ ರೋಗನ್ನ ಪರಿಹಾರ ಮಲ್ಪೆರಿಗೆ ದೇವೆರ್. ದುಷ್ಟಾತ ಕಾಮಾನ ಸಕಲಾನ ಅಭೀಷ್ಟಾನ ಆ ದೇವರನ್ನು ಆರಾಧನೆ ಮಲ್ತಿನಂದಾಂಡ ನಾಂಗ ಮಾತ ಬೋಡಿತ್ರೇನು ಪುರ ಕೊರ್ಪೆರಿಗೆ. ತಾಂ ಆಶ್ರಿತಾನಾಂ ನವಿಪನ್ನರಾಣಂ ಆ ದೇವರಿನ ಆಶ್ರಯ ಮಲ್ತಿನಂದಾಂಡ ವಿಪತ್ತು ಪಾರ ಮಲ್ಪೆರಿಗೆ. ತಾಂ ಆಶ್ರಿತಾಹಿ ಆಶ್ರಯತಾಂ ಪ್ರಯಾಂತಿ ಆ ದೇವರಿನ ಅಮ್ಮ ಈಯೇ ಶರಣ ಪಂದು ಆ ಪೂರ್ಣ ಆಶ್ರಯನ ಹೊಂದಿಯ ಅಂದಾಂಡ ನಂಗೆ ದೇವರು ಆಶ್ರಯದಾತರಾದ ಪೆರಿಗೆ. ಅಂಚಿನೋ ಕಟೀಲಮ್ಮನ ಭಕ್ತರ್ನಾಕಲು ಪೂರ ಪರವೂರು ಮುಂಬೈಡ್ ಕಟೀಲ ಮುನಾಂಜ ಈ ಮಹಾರಾಷ್ಟ್ರಡು ಆ ಪೂನದಾಕಲು ಮುಂಬೈದಾಕಲು ಮಾತ ಅಂಚ ಅಂಚ ಗುಜರಾತ್ ಪೂರ ಕಡೆದ ಭಕ್ತ ಜನಕಲು ಪೂರ ಎಂಜಿನ ಬಣ್ಣ ಕಟೀಲಮ್ಮನ ಆ ಸೇವೆಗೋಸ್ಕರ ತುಳುನಾಡದ ಪಾತೆರ್ಲ ಮಸ್ತ್ ಸೇವೆ ಮಲ್ದಿನಾಕಲು. ಆಕಲೆ ಪೂರ ಎಂಕ ಆಕಲ್ನ ಬೇನೆದ ಕತೆ ಕೇಳಿಂದ ದುಃಖ ಬರ್ಪುಂಡು. ಅಂಚಿನ ಆಕಲು ಪೂರ ಆ ಊರು ಬರ್ಪುನ ಕಾವಡು ಅಂಚಿನ ಒಂಜಿ ಸ್ಥಿತಿ ದೇವರ ಒದಗಿಸಾದಗಳು ಆಕಲ ಕಷ್ಟ ಪೂರ ಪರಿಹಾರ ಆವಡು. ಆ ದೃಷ್ಟಿಡ್ ಯಾನು ಕಟೀಲಮ್ಮನ ಪ್ರಾರ್ಥನೆ ಮಲ್ತೊಂದುಲ್ಲೆ ಮಾತೆರೆಗಳ ನಿಕುಲು ಆ ದೇವರನ್ನು ಸ್ತುತಿ ಮಲ್ಪುಲೆ, ಕಟೀಲ್ ದೇವರನ್ನು ಸ್ತುತಿ ಮಲ್ಪುಲೆ. ಆ ಸ್ತುತಿ ಮಲ್ತಿನಂದಾಂಡ ಅಪ್ಪೆ ಬಾಲೆನ ಇಂಚ ರಕ್ಷಣೆ ಕೊಡ್ಪಾರ, ಅವೇ ರೀತಿ ಆ ಕಟೀಲಮ್ಮ ರಕ್ಷಣೆ ಕೊಡ್ಪಾರ. ಐತಾರ ನಿಕುಲು ಆ ಕಟೀಲ್ ದೇವರ ಸ್ತುತಿ ಮಲ್ಪುಲೆ. ಯಾನ ಮೂಲ ಸ್ಥಿತಿ ಮಲ್ತೊಂದುಲ್ಲೆ ಏತೋ ಸಮಯದಿಂಚ ಲಾಕ್ಡೌನ್ ಆರಂಭ ಕಟೀಲ್ದಮ್ಮನ ಸನ್ನಿಧಾನ ಸ್ತುತಿ ಮಲ್ತೊಂದುಲ್ಲೆ. ನಿಕಲಿಗೆ ಪೂರ ಆ ಕಷ್ಟ ಪೂರ ಪರಿಹಾರ ಆವಡು. ಐಕ್ ವಿಶೇಷವಾದ ಪ್ರಾರ್ಥನೆ ಮಲ್ತದೆ. ಅದ ಬಂಡ ನಿರಂತರ ಸಪ್ತಶತಿ ದುರ್ಗಾ ಸಪ್ತಶತಿ ಪಾರಾಯಣ ಮಲ್ಪನ ಮುಖಾಂತರ ಆ ಎಲಾಂಜಿ ಒಂದು ಎಡ್ಡೆ ಶುಭ ವಾರ್ತೆ ಆ ಆರಂಭ ಆಪುನ ಕಾಲಘಟ್ಟಡು ಕಟೀಲಮ್ಮನ ಸನ್ನಿಧಾನಡು ಮಾತರು ಈ ಮಹಾ ಭಕ್ತ ಜನಕಲ್ನ ಉದ್ದೇಶಡು ಚಂಡಿಕಾ ಯಾಗ ಮಲ್ಪುಡಿಂದು ಸಂಕಲ್ಪ ಮಲ್ತೊಂದು ನಿಕಲೆ ಮಾತೆರ ಆ ಚಂಡಿಕಾ ಸಪ್ತಶತಿದ ಒಂಜಿ ಆ ಶ್ಲೋಕನೇ ಏನು ಆರಂಭದ ಬಂದಿನ ಶ್ಲೋಕ ಐಟ್ ದೇವತೆಲ್ನ ಪೂರ ಆ ಅಮ್ಮನ ಸ್ತುತಿ ಮಲ್ತಿನ ರೋಗಾನ ಅಶೇಷಾನ್ ಮಾತ ರೋಗನ ಪೂರ ದೂರಾವಡು, ಮಾತೆರ್ನ ಆಪತ್ತು ದೂರಾವಡು. ಶರಣಾಗತ ದೀನಾರ್ಥ ಪರಿತ್ರಾಣ ಪರಾಯಣಿ ಸರ್ವಸ್ಯಾರ್ತಿ ಹರೇ ದೇವಿ ನಾರಾಯಣಿ ನಮೋಸ್ತುತೆ. ಆ ದೇವಿಗೆ ಏರು ಶರಣಾಗತಿ ಆಪೆರ ಅಕಲ್ನ ಸರ್ವಸ್ಯಾರ್ತಿ ಹರೇ ದೇವಿ ಅಕಲ ಕಷ್ಟ ಪೂರ ದೂರಾದ ಐಬೊಕ್ಕ ಸರ್ವಸ್ಯಾರ್ತಿ ಹರೇ ದೇವಿ ಬಿತ್ತು ಆ ದೇವರು ಆ ಪರಿತ್ರಾಣ ಪರಾಯಣೆ ಆಕಲಿಗೆ ದೊರಿತ್ರ ಕೊರ್ಪಣ ಮುಖಾಂತರ ಸಂರಕ್ಷಣೆ ಮಲ್ಪೆರುಂದುಂಡು. ಅಂಚಿನ ಆ ಜಗನ್ಮಾತೆ ಮಾತ ಕಟೀಲ್ ದೇವರು ಅಪ್ಪೆನ ಉಪಾಧಿಡು ಮಾತ ಭಕ್ತ ಜನಕಲಿನ ಪರಿಪುಣಕ್ಕ ಆ ಮಹಾತಾಯಿ ಅನುಗ್ರಹ ಮಲ್ಪಡ. ನಿಕಲಿಗೆ ಮಾತರಿಗಳ ಶ್ರೇಯೋಭಿವೃದ್ಧಿ ಆಡು ಮಾತನ ಧೈರ್ಯಡು ಕಟೀಲ್ ದೇವರ ನೆನೆತೊಂದು ನಿಕಲು ಉಪ್ಪುಲೆ. ನಿಕಲ ಕಷ್ಟ ಖಂಡಿತ ಪರಿಹಾರ ಆಪುಂಡು, ನೂದು ಪಾಲ ಪರಿಹಾರ ಆಪುಂಡು. ನನ್ನ ಹೆಚ್ಚು ದಿನಜ್ಜಿ ಈ ಪರಿಹಾರ ಅವರೆ ನನ್ನ ಒಂಜಿ ತುಂಗಲ್ದಲ ನಿಕು ಪೂರ ಪರಿಹಾರ ಆದ ಕಟೀಲಮ್ಮನ ಆ ಜಾಗಿಗೆ ನಿಕುಲು ಕಟೀಲಮ್ಮನ ತೂವರೆ ಬರ್ಪುನ ಸೌಭಾಗ್ಯ ನಿಕಲಿಗೆ ಚಿಕ್ಕಡು ಬಂದು ನಿಕಲ ಮಾತ ಭಕ್ತ ಜನಕಲೆ ಕಟೀಲಮ್ಮನ ಭಕ್ತ ಜನಕಲೆಗೆ ಏನು ದೇವರ ಪ್ರಾರ್ಥನೆ ಮಲ್ತೊಂದು.